ಹಾಯ್ ಫ್ರೆಂಡ್ಸ್, ಎಂಚೊಲ್ಲರ್ ಮಾತೆರ್ಲ? ನಿಕುಲು ತೂವೊಂದುಲ್ಲರ್ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್. ಯಾನಿನಿ ಊರು ಪಿದಾಡಿಯೆ ಪಂಡ ಎಂಕ್ ಇಲ್ಲಡ್ದು ವೀಡಿಯೋ ಮನ್ಪರೆ ಆಯಿಜಿ. ಅಂಚ ರಿಕ್ಷಾಡ್ ಪೋನಾಗ ವೀಡಿಯೋ ಮಲ್ತೊಂದುಲ್ಲೆ. ಪಂಡ ನನ ಮದಿಮೆದ ಗೌಜಿ, ಯಾನ್ ಮುರಣಿದ ವೀಡಿಯೋಡ ಪಂತೆ ನನ್ನ ಮದಿಮೆದ ಗೌಜಿಂದ್. ಇಂಚ ಐತ ತಯಾರಿಗೋಸ್ಕರ ಯಾನ್ ಇಲ್ಲಡೆ ಊರು ಪಿದಾಡಿ. ತೂಲೆ ಫ್ರೆಂಡ್ಸ್, ಮದಿಮೆದ ಇಲ್ಲ್ ರೆಡಿ ಆತುಂಡು. ಲಂಜಿ ಮದಿಮೆ. ಹಾಯ್ ಫ್ರೆಂಡ್ಸ್, ತುಲೆ ಯಾನ್ ವಿದ್ಯಾನ ಇಲ್ಲಡೆ ಬತ್ತೆ. ನನ್ನ ಮದಿಮೆಗ್ ನಾಲೇ ನಾಲ್ ದಿನ ಬಾಕಿ ಉಂಡು. ಅಂಚ ಕೋಡೆನೆ ಬರೋಡಿತ್ತು, ಅಂಚ ಇನಿ ಬತ್ತ. ಎಂಕುಲು ಬತ್ತದು ಇತ್ತೆ ಸೀಟ್ ಪೂರ ಪಾಡ್ದು ಪೋತೀರ್. ಪಂಡ ಮಾತ ಟಿಕೆಟ್ಲ ಬರ್ಸ ಪೂರ ಬರೋದುಂಡು ಪಂಡದು ಪೋಡಿಗೆ ಆಪುಂಡು. ಎಂಚ ಪನಿಯರ ಆಪುಜಿ ಬರ್ಸದ ವಾ ಮೋಟುಗು ಆ ಟೈಮುಗು ಬರ್ಪುಂಡುಂದೆ. ಅಂಚ ಫಸ್ಟ್ಗೆ ಸೀಟ್ ಪೂರ ಪಾಡ್ದು ಆತನೆ ಅಂತೆ ಸೀಟ್ ಪಾಡ್ದಿರು. ನಾನಂತೆ ಬಾಕಿ ಉಂಡು ಆ ಸೈಡ್ ಪೂರ. ಇಂಚ ಪೂರ ಬೇಲೆ ಸುಧಾರಣೆ ಆತುಂಡು. ಅಂಬಿ ಪೂರ ಅತ್ಪರ ಉಂಡು ಆತುಜಿ. ಇಂದೆ ವಿದ್ಯೆಲ್ಲ ಬತ್ತದಲ್ಲ. ಏ ಪಾತಂದಿ? ಹಾ, ಅಲ್ಲ ಎರಡು ಮೂಜಿ ವಾರ ಆಂಡಿಗೆ ಬತ್ತದ. ಅಂಚ ನನ್ನ ಪಿದೈ ಪೋರ ಇಜ್ಜಿ ಜಾಸ್ತಿ ಮದಿಮಲತ. ಅಂಚ ಪೋರ ಇಜ್ಜಿ. ಅಂಚ ಪೂರ ಸೆಟ್ಟಿಂಗ್ ಅಂತೊಂದುಲ್ಲ. ಮದಿಮೆಗ್ ಪೂರ ತಯಾರಿ ಅವು ಒಂದು ಉಂಡು. ಅಂಚ ಎಂಕಲು ಏನ್ ಬಣ್ಣಗ ಚೂರು ವೀಡಿಯೋ ಮಂತೆ ಇಂಚಿ ಎತ್ತನಾಗ ಐತೊಕ್ಕೆ ಏನು ವೀಡಿಯೋ ಮನ್ಪೆರ ಪೋತುಜಿ. ದುಂಬು ವೀಡಿಯೋ ಅನ್ಪೆರ್ಲ ಪೋತುಜಿ. ದಾಯೆ ಪಂಡ ಎಂಕ್ ಮಸ್ತ್ ಬಿಸಿ ಇತ್ತೆ ಯಾನ್ ಇಲ್ಲಡ್. ಚೂರು ದಾತ್ ಟೈಮ್ ಮೊಬೈಲ್ ಬತ್ತನ ಟೈಮ್ ತಿಕ್ಕಂದು ನೇರ್ದವರ ಯಾನ್ ವೀಡಿಯೋನೇ ಮನ್ಪೆರ ಪೋತುಜಿ. ಅಂಚ ಇಡೆಗ್ ಬತ್ತದೇ ಇತ್ತೆ ವೀಡಿಯೋ ಸ್ಟಾರ್ಟಿಂಗ್ ಮಂತೊಂದು ಉಲ್ಲೆ. ಓಕೆ, ನನ ತುಕ್ಕ ಬೊಕ್ಕ ಪಾತೆರ ದಿಕ್ಕಗ. ಹೊಸ ಅತಿಥಿ ಬತ್ತನೆ ಬಿನ್ನೆರ್ ಇಲ್ಲಡಿ. ಮದಿಮೆಗ್ ಬತ್ತದು ಪೋಯಿನೆ ಪೋದಾಂಡವು. ಓಲೆಲ್ ಮಿತ್ತು ಪೋಂಡವೆ. ಮಾತೆಲ್ಲ ಬತ್ತದು ಕುಳ್ಳುದು ಪಾತೆರ್ನ ಗೌಜಿ ಅಂಜಿ ಮದಿಮೆದ ಇಲ್ಲಾಡು. ಹಾ ಹಾ, ಎನ್ನ ಮಗನ್ ತುಲಿಗೆ ಅವಳು ಜೇಸಿ ಗೋತ. ಮುಲ್ಪ ಪೂರ ಬೇಲೆ ಅದು ಚಾಯದ ಟೈಮು. ಅಂಚ ಚಾಯ ಬರೋಂದುಲ್ಲ. ಬಾಯಿಡ್ ಪೂರ ಜಿಂಜ ಒಂದು ಪಾತೆರೊಂದುಲ್ಲ. ಅವು ಬೆಬ್ಬಕ್ಕೆ ಏನೋ ಒಂದು ಇತ್ತುಂಡು. ಅಂಚ ಯಾನ್ ಸ್ಪಾಟ್ ವಾಯ್ಸ್ ದೆತ್ತದು ಈ ವಾಯ್ಸ್ನು ನಿ ಕೊರೊಂದುಲ್ಲೆ. ಅಂಚೆನೆ ಬರ್ಸ ಚೂರು ಪನಿಯೊಂದಿತ್ತುಂಡು. ಅಂಚ ದಾಯ್ತ ಮನ್ಪುನ ಯೋಚನೆ ಮಂತ್ ಮಂತುದು ಈ ಐಡಿಯಾ ಮಂತನ ದಾನೆ ಪಂಡದು ಅಲ್ಪನೆ ಇತ್ತಿನ ಮಣ್ಣನ್ನು ಪೂರ ಒಕ್ಕುದು ಎಂಕ್ಲ ಜವನೀರು ಪೂರ ಕೆಲಸ ಮಂತೊಂದುಲ್ಲೆರ್. ಮಣ್ಣು ಪೂರ ಪತ್ತುದು ಐಕ್ ಬೋಡೈ ಲೆಕ್ಕ ಪೂರ ಸೆಟ್ ಮಂತುದು ಇತ್ತೆ ಉಂದೆನ್ ಪೂರ ಮಣ್ಣು ಕಲತುದು ಒಂಜಿ ತೋಡುದ ಲೆಕ್ಕ ಫುಲ್ ರೌಂಡ್ ಆದ್ ಒಂಜಿ ಇಲ್ಲದ ಸುತ್ತ ರೌಂಡ್ ಅಪ್ ಆದ್ ಸೆಟ್ ಮಂತೊಂದು ಉಲ್ಲೆರ್. ನಿಕುಲು ತೂವೊಂದಿಪ್ಪರೆ, ಯಾನ್ ಮುಲ್ಪ ತೋಜ್ಪಾವೊಂದುಲ್ಲೆ. ಅಂಚೆನೆ ಒರಿ ಫಸ್ಟ್ ಒಕ್ಕೊಂದು ಅಂಚ ಪೂರ ಮಂತೊಂದು ಉಲ್ಲೆರ್. ಸಜ್ಜಿಗೆ ತಿನ್ನೊಂದುಲ್ಲ, ಬೇಲೆ ಚಾಯ ಬರಂದಿಲ್ಲ ಕುಡುವರ. ಹಾಯ್, ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್, ಎಂಚಲರ್ ಮಾತೆಲ್ಲ? ಯಾನ್ ಕೋಡೆ ಅರ್ಧ ಮುಟ ವೀಡಿಯೋ ಮಂತೆ, ಇದೊಕ ವೀಡಿಯೋ ಮಂತುಜಿ. ಪುನ ಪುರ ಬೇಲೆ ಪುರ ಆದಾಯಕ ಐದೊಕ ವೀಡಿಯೋ ಮಂತುಜಿ. ಒಣಸ ಪೂರ ಜೆತ್ತನೆ ಸಾಕಾದಿತ್ತಂಡು. ಪಂಡ ದುಗ್ನಾನಿದಲ ನಿದ್ರೆ ಪೂರ ಇತ್ತಂಡು ಮಸ್ತ್. ಅಂಚ ಅಂಚ ಇಂದೆಂಕ್ ಪೇಂಟ್ ಐಪಿದಡಿಯ. ಪಂಡ ಮದಿಮೆಗ್ ಒಂತೆ ಪರ್ಚೇಸ್ ಪೂರ ಅವಡಿತ್ತಂಡು, ಕಾಜಿ ಪೂರ ಮಾಮಿನಾಕ್ಲೆ ಪೂರ. ಅಂಚ ಕಾಜಿ ದೆಪ್ಪರೆಂದು ಪಿದಾಡ್ದುಳ್ಳ. ಅಂಚ ಮಾತೆರ್ಲ ಕಾರಡ್ ಪೋಯಿಂದು. ಅಂಚ ಮಾಮಿನಕ್ಲು ಪೂರ ಉಲ್ಲೆರ್. ಅಂಚ ಅಕ್ಲ್ನೊಟ್ಟಿಗೆ ಯಾನ್ ಒಂಜಿ ಕಂಪೆನಿ ಕೊರಿಯರೆ ಪೋವೊಂದುಲ್ಲೆ. ಸರಿ, ಓಕೆ, ನಾನು ಅಲ್ಪ ಪೋದು ತಿಕ್ಕುಗ ಬೊಕ್ಕ. ಬಾಯ್. ಎಂಕುಲು ಪಿದಾಡಿಯ ಫ್ರೆಂಡ್ಸ್. ಇದಲ್ಲಿ ಮಾಮಿನಕ್ಲು ಪೂರ. ಎಂಕುಲು ಸಿದ್ದಗಟ್ಟೆಗೆ ಎತ್ತಿಯ. ಸಿದ್ದಗಟ್ಟೆಗೆ ಎತ್ತದು ಫ್ಯಾನ್ಸಿಗೆ ಬತ್ತ. ಎಂಕ್ಲೆ ಕೆಲವು ಐಟಮ್ ದೆಪ್ಪರಳ ಇತ್ತುಂಡು. ಬೊಕ್ಕ ಮದಿಮಲನ ಬಂಗಾರ ಸೆಟ್ ಮನ್ಪರೆ ಇತ್ತುಂಡು. ಅಲೆಗ್ ಪಾಡುನಂಚಿನ ಎನ್ನಲ ಸೆಟ್ ಮನ್ಪರೆ ಇತ್ತುಂಡು. ಅಂಚೆನೆ ಅಲ್ಪ ಸುಮಾರು ಲೇಟ್ ಆಯಿನೆಡ್ದವರ ಚಾ ಮಾರುನಾರ್ ಬತ್ತಿತ್ತೆರ್. ಅಂಚ ಎಂಕುಲು ಚಾಯ ಪೂರ ದೆತ್ತ. ಮಾತೆರೆಲ ದೆತ್ತಜಿ, ಒರಿ ಒರಿ ದೆತ್ತ. ಐರ್ದ ಎಂಕುಲು ಚೂಚೂರು ತಿಂದದು ಅಲ್ಪಾಡ್ದು ಬೊಕ್ಕ ಕೆಲವು ಸೆಟ್. ಎಂಕುಲು ಒರ್ಂಬರೇಕ ದಾನ ಪತ್ತಂಡೆ ದಾನ ಎತ್ತುದ ತುಲೆ. ಗಂಟೆ ಪತ್ತೊಂಜಿ ಅವೊಂದು ಬತ್ತು. ನನಲ ಐತೆ ಎಂಕ್ಲ ಕಾಜಿ ಪೂರ ಶೆಟ್ಟಿಂಗ್ ಆತಜಿ, ಬಾಕಿ ಉಂಡು. ಐತೆ ಮೆಹಂದಿ ದಿಯರೆ ಪೂರ ಮಲ್ಲ ಬಂಗಾರ ಉಂಡು, ಇಂಚಿನ ಪೂರ ಉಂಡು ತ. ಅಂಚ ಎಂಕುಲ ದೆತ್ತೊಂಡೆ, ಈ ಸರಿ ಟ್ರೈ ಮನ್ಪುಗ. ಅಂಚೆನೆ ಅಲ್ಪರ್ದ್ ಎಂಕುಲು ಸೀದಾ ಡ್ರೆಸ್ದ ಅಂಗಡಿ ಪೋಯ. ಪಂಡ ವಿಕಾಸ್ ಗೊಂಜಿ ಡ್ರೆಸ್ ಅವಡಿತ್ತಂಡು ಬೇಬಿ ಪಿಂಕ್. ಮಾತ್ರೆಗಳ ದೆತ್ತಿದ್ ಆದಿತ್ತಂಡು. ಅಂಚ ಆಯೆಗೊಂಜಿ ಬಾಕಿ ಇತ್ತಂಡು. ಅಂಚ ಆಯೆಗೊಂಜಿ ಡ್ರೆಸ್ ದೆಪ್ಪುಗ ಅಂದ್ ಅಡೆ ಪೋದಿತ್ತ. ಎನ್ನ ಎಂಕಲ ಪೂರ ಐಟಮ್ ದೆತ್ತುದಾನಾಗ ಗಂಟೆ ಎತ್ತು ಗೊತ್ತುಂಡು? ನಿಕ್ಲೆಗೆ ಶಾಕ್ ಅವು ಕೇಂದನಾಗ. ಎಂಕಲ ಐಟಮ್ ಪೂರ ದೆತ್ತುದಾನಾಗ ಗಂಟೆ ಒಂಜಿ. ಬಡವಡು ಬಂಜಿ ಸೂವರ್ ಉಂಡು. ಬೊಲ್ಪುಗು ದಾಲ ತಿಂತುಜಿಲ್ಲ. ಅಂಚ ಬಡವಡು ಒಂಜಿ ಲೆಕ್ಕ ಇತ್ತೆ. ಮಾಮಿನಕ್ಲು ಟೈಲರ್ ನಲ್ಪ ಡ್ರೆಸ್ ಕೊಡ್ತೀರ. ಅಂಚ ಐನ್ ಪತ್ತೊಂದಾರ ಪೋಯಿರು. ಎಂಕ್ಲ ಪರ್ಚೇಸ್ ಪಂಡ ಭಯಂಕರ ಪರ್ಚೇಸ್. ಅಂದೆ ಮೊಲ ಮೊಲ ಚೀಲಾಟ್ ಸುಮಾರು ಉಂಡು. ನಾನು ತೂಕ ಇಲ್ಲಡೆ ಪೋದು ತೂವರೆ ತೂಕರ ಆಪುನಾಂಡ ತೂಕ ತೂಕದ ಆಯ್ತು. ಬತ್ತದ ವನಸ್ ಪೂರ ಅದು ಚೂರು ಜೆತ್ತ ಬಚ್ಚಿನಂದು ವನಸ್ ಅನ್ಪುನ ಪೂರ ವಿಡಿ ಮಂತುಜಿ ಜೆತ್ತ ತಾಕದ ಕುಡೆ ತಡಿ ಪೋಯಿನ ಪಿದಾಡಿಯೆ. ಅಲ್ಪ ಅಂಬಿ ಪೂರ ಅರ್ತೊಂದುಲ್ಲೆರಿಗೆ. ಇನಿ ಜನ ಉಲ್ಲೇರು, ಅದ್ನ ಅತ್ತಿಗೆ ದೊಡ ಅಕ್ಕ ಪೂರ ಉಲ್ಲೇರು. ಅಂಬಿ ಅರ್ತೊಂದುಲ್ಲೇರು, ಜೋಕುಲು ಬತ್ತ ಎತ್ತೇರು ಅಂಚ ಅವರ ಅಂಚ ಪೋದು ಬರ್ಕ ಅಂದ್ ಪಿದಾಡ್ನೆ. ಅಲ್ಪ ಕಷಾಯ ಪೂರ ಪರ್ದು ಪಿದಾಡಿಯೆ. ತೂಕ ಅಡೆ ಪೋಯಿನ ವಿಡಿಯೋ ಅನ್ಪೆ. ಓಕೆ ಫ್ರೆಂಡ್ಸ್, ತೂಲೆಗೆ ಪುಚ್ಚೆ ಮನಿ ಪಂದೆ ಜೈದಿನಿ ಪೂರ ಕ್ಲೀನಿಂಗ್ ಡುರು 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 ಮಂತೊಂದುಂಡು ಕ್ಲೀನಿಂಗ್. ಮಾಮಿನಕ್ಲು ಪೂರ ರೆಡಿ ಮಂತೊಂದುಲ್ಲೆರ್. ಆಯ್ತಾನ ಗೊತ್ತುಜಿ ಆ ಸೈಡ್. ಯಾನ ಅಲ್ತಂಡೆ ಕಜಿಪುಗೆ ಅಲ್ತಂಡೆ, ಬಟಾಟೆ, ಟೊಮೆಟೊ ಪೂರ ಪಾಡ್ದು ಗಸಿ ಇಡ್ಲಿ ಇಡ್ಲಿ ಉಂಡಿತ್ತೆ ರಾತ್ರಿ. ಬೇಲೆದಕ್ಲಿ ಎಂಕ್ಲೆ ಬೇಲೆದಕ್ಲಿ ಅಂಚ ಎಂಕ್ಲು ಕಷ್ಟಕ್ಕೆ ರೆಡಿ ಮನ್ಪುನ. ಎನ್ನ ಮೆಗ್ಗೆನ ಹಾಕ್ಲಿ ಪೂರ ಬೇಲೆದಕ್ಲಿ ಹತ್ತು ಬೊಕ್ಕರ್ತಿ. ಅಲ್ಪ ಸರ್ಬತ್ ಅಂತೊಂದುಲ್ಲ ಅಲ್ಲ ಅಪ್ಪೆ ಸೈಡ್. ಮದಿಮಾಲ್ ಬಿಸಿ ಅಡಿಗೆ. ಅಡಿಗೆ ಬಿಸಿ. ಓಕೆ, ಎಲ್ಲಂಜಿ ಫುಲ್ ಫ್ರೀ ಅದು ಕುಳ್ಳುನಾತ. ಏನ್ ಶರ್ಬತ್ ಮಲ್ತೊಂದುಲ್ಲೆ. ಪುದೀನ ಪಾಡ್ನಿ, ಪುದೀನ ಕಡೆದ್ ಪಾಡ್ನಿ. ಐಕ್ ಫಸ್ಟ್ ಗೆ ಲಿಂಬು ಬೊಕ ಸಕ್ಕರೆ ಪಾಡ್ದೆ. ಮುಲ್ಪ ಮೆಗ್ಗೆನಕುಲ್ಲ ಲೈಟಿಂಗ್ ಪಿದಯಿ ಕೆಲವು ಸ್ವಿಚ್ ಪೂರ ಪಾಡಿರೋಸ್ಕರ ಮೊಕುಲು ಸೆಟ್ ಮಂತೊಂದುಲ್ಲೆರ್. ದಾಯೆ ಪಂಡ ಲೈಟಿಂಗ್ ದಕುಲು ಪೂರ ಬರ್ಪೆರ್ ಮನದನಿ, ಐಕೋಸ್ಕರ ಸೆಟ್ ಮಂತೊಂದುಲ್ಲೆರ್. ಅಂಚೆನೆ ಶಾಮಿಯಾನ ಪೂರ ಪಾಡ್ದ್, ಸೀಟ್ ಪೂರ ಪಾಡ್ದ್ ಆತುಂಡು ಮುಲ್ಪ ಅಂಚ. ಮೂಲು ಚಿಕ್ಕನಕುಲು ಏನಿ ಮಾತನಾಡಂದಿಲ್ಲೇರು ದುಂಪಾಡಿಯಾರೆ. ಅಜ್ಜಿ ಅಜ್ಜಿ ಇಡ್ಲಿ ದೆಪ್ತುಂದುಲ್ಲೇರು. ಮಾಮಿನ ಇಡ್ಲಿ ರೆಡಿ ಆಂಡ್. ಪೂ ಕಟ್ಟೊಂದುಲ್ಲೆ ದೇವರು ಅಲ್ಪ ಬಯ್ಯಡು. ದೇವರಿಗೆ ಪೂಜಿಯೋಡಿಗೆ ಅಂಚ ಕಟ್ಟೋನುಲ್ಲೆ. ಬಂತಿ ಬರ್ಪೆ ನಿಕ್ಕ ಆಲೋಡ್ತಿ ಕೆಲ್ತೊಂದು ಹೋಪುನಿ ಯಾನ್ ಪಾತೆರೊಂದುಲ್ಲೆ ಬಂಡದ್ದು ಮಲೆ. ದೇವರು ನೀತುದ್ದಾನೆ ಮುಲ್ಪ ದಪ್ಪು ಸಪ್ರು ಚೆಂಡು ಹೂ ಅಬ್ಬಂತಿಗೆ ಸೂಪರ್ ಆತಂಡು ತೆಂಗಿನ ಮರದ ಬುಡದಲ್ಲಿ. ಮಾಮಿ ಒಂಜಿ ಮಾಮಿ ಮೈಸೂರು ತಂದಿದ್ದಾರೆ ಇಂದು. ಎನ್ನ ಮಾಮಿನ ವಿದ್ಯಾನ ದೊಡಮ್ಮ ಇಂದು. ಓ ಮಾಮಿ ಆ ಸೈಡ್ ಉಳ್ಳೇರು, ತೋಜುವೆರ ಗೊತ್ತು ಜಿನಿಕ್ಲೇಂದೆ. ಓ ಮೂಲು ಉಳ್ಳೇರು ಅಂಚ ಅಂದೆ. ಅರಕ್ಲು ಪೂರ ನೆಟ್ಟೆ ಕ್ಲೀನ್ ಪೂರ ಮಂತೊಂದಿತ್ತೇರು. ಮೂಲು ಒಂಜಿ ಮಾಮಿ ಮುಲ್ಪ ದೊಂಪ ಪೂರ ರೆಡಿ ಮಂತೊಂದುಲ್ಲೇರು ಎಲ್ಲ ಅಂಚಿಗೆ. ಶೇಖರಣ್ಣ ಆ ಇಂಕ್ಲ ವಿಕಾಸ್ ಅನ್ನೇರಲ್ಲ ತುಲೆ ಬೇಲೆಡ್ ಬಿಸಿ ಉಳ್ಳೇರು. ದೊಂಪ ಎಲ್ಲೆಗ್ ಎಲ್ಲಂಜಿ ಎಲ್ಲೆಗತ್ತೆ ಎಲ್ಲಂಜಿ. ಅಂಚನೆ ನೆಕ್ಸ್ಟ್ ಮುಲ್ಪ ಎಂಕುಲು ದೇವೆರೆಗ್ ಒಂಜಿ ಕೈ ಮುಗಿದು ಬರ್ಕ ಅಂದ್ ಪೂ ಪೂರ ಕಟ್ಟಿನೇನು ಪೂರ ಪಾತೊಂದು ಪೋದು ಮದಿಮಲೆನ್ ಲೆತ್ತೊಂದು ಪೋಯೆ. ಮದಿಮಲೆನ್ ಲೆತ್ತೊಂದು ಪೋದು ಅಲ್ಪ ಕೈ ಪೂರ ಮುಗಿದು ಎಂಕುಲು ಬೊಕ ಅಲ್ಪ ಎಡ್ಡೆ ಪಾತೆರ ಪೂರ ಪಂಡೆರ್ ಮಾಮ. ದಾಯೆ ಪಂಡ ನನ ನಡಪುನ ಒವ್ವೆ ಒಂಜಿ ಮದಿಮೆ ಮದಿಮೆ ಪೂರ ವಿಘ್ನ ಬರಂದೆ ಇಪ್ಪಡು ಪಂಡದು ಒಂಜಿ ಎಡ್ಡೆ ಪಾತೆರ ಪಂಡದು ಅಲ್ಪರ್ದ್ ಎಂಕ್ಲೆ ಪ್ರಸಾದ ಪೂರ ಕೊರ್ದು ಬೊಕ್ಕ ಹಿರಿಯರ್ನ ಒಂಜಿ ಕಾರ್ ಪತ್ತುನ ಕ್ರಮ. ದಾಯೆ ಪಂಡ ಮಲ್ಲಕ್ಲು ಐನೆಡ್ದವರ ನಮ್ಮ ಇಲ್ಯಕುಲು ಕಾರ್ ಪತ್ತೊಡೆ ಆಪುಂಡು. ಅಕ್ಲ್ನ ಆಶೀರ್ವಾದ ನಮಕ್ ಮಸ್ತ್ ಮುಖ್ಯ. ಐಕೋಸ್ಕರ ಮುಲ್ಪ ಆಶೀರ್ವಾದ ಪೂರ ದೆತ್ತೊಂದು ಅಲ್ಪರ್ದ್ ಎಂಕುಲು ಸೀದಾ ಬತ್ತ ಇಲ್ಲಡೆಗ್. ಬತ್ತದ ಮುಲ್ಪ ಒಂತೆ ಬಾಕಿ ಇತ್ತಿನ ಬೇಲೆ ಪೂರ. ಅಂಚ ಮುಲ್ಪ ರಡ್ಡ್ ಜನ ಪೈಂಟಿಂಗ್ ಮಂತೊಂದುಲ್ಲೆರ್, ಪ್ರಜ್ಞಾಲ ಎನ್ನ ಮೆಗ್ಗೆಲ. ಓಕೆ, ಚಾಯದ ಟೈಮು. ಅಂಚನೆ ಒಂತೆ ಬೇಲೆ ದುಮ್ನಾನಿ ಮಂತದಿತ್ತ, ಅಂಚನೆ ಒಂತೆ ಬೇಲೆ ಮನದನಿ ಮುಲ್ಪ ಮಂತೊಂದುಲ್ಲ. ಕೆಲವರಿಗೆ ರಿಪೇರಿ ಯಾನ್ ವೀಡಿಯೋ ಮನ್ಪುನದು ಅಪಗ ಈರ್ ದಾಲ ಬೇಲೆ ಮನ್ಪುಜರಂದ್. ಯಾನ್ಲ ಬೇಲೆ ಮಂತೊಂತೆ, ಆಂಡ ಎನ್ನ ವೀಡಿಯೋ ಮನ್ಪರೆ ಮಾತ್ರ ಏರ್ಡಲ ಏನ್ ಪಂತುಜಿ. ದಾಯೆ ಪಂಡ ಬೊಕ್ಕ ಮನದನಿ ಬರು ಆರ್ ವೀಡಿಯೋ ಬೇಲೆಗೋಸ್ಕರನೇ ವೀಡಿಯೋ ಮಂತಿರಂದ ಐಕೋಸ್ಕರ. ಅಂಚನೆ ಮುಲ್ಪ ಚಾಯ ತಿಂಡಿ ಪೂರ ರೆಡಿ ಆಂಡ್. ಸಮ್ಮ ಸಾಂಬಾರಿಗೆ ತರಕಾರಿ ಕಟ್ಟುವಂತಂದೇಳಿ. ಇಡ್ಲಿಗೆ ಸಾಂಬಾರು. ಒಂದು ಇಡ್ಲಿಗೆ ಸಾಂಬಾರ. ಅಜ್ಜಿ ದಿಯೊಂದು ನೀರು. ಬಾಬೆ ಬಾಬೆ ಮಿಕ್ಸಿ ಗ್ಯಾಸ್ ಬಂದಾಗ ಅಟದೆ ಚಿತ್ತುಗುಲಿ ಚಿತ್ತ ಅಂತ ಉಂಟು ಅಂತ ಅದು ಗೊತ್ತಾಯ್ತು. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ತುಲೆಂಕ್ಲು ಸಾಂಬಾರು ಬೊಕ್ಕ ಇಡ್ಲಿ ಪೂರ ಮಂತೊಂದುಲ್ಲ. ಅಂಚ ಮಾಮಿನ ಸಾಂಬಾರು ಮುಳು ರೆಡಿ ಆಂಡ್ ಕೊಜೋಂದುಂಡು. ಇಡ್ಲಿ ಇಂದು ಮೂಜಿನ ಸತ್ತಿದ್ದ ನಂದತೆ ಮಾಮಿ. ರಡ್ನೆ ಸತ್ತಿದ್ದ ಇಡ್ಲಿ ಮೈತೊಂದುಲ್ಲೇರು ಮಾಮಿ. ಅಂಚ ಐದು ಎನ್ನ ಮಗೆ ಒಂಜಿ ವೀಡಿಯೋ ಮಂತದೆ ಬೇಕಾದ. ಅಂಚನೆ ಮದ್ಮೆದೆಲ್ಲಾಡು ಮಾತೆರ್ಲ ಉಲೆ ಇಪ್ಪುನು ಎಂಚಂದ್ ಪಂಡದು ಯಾನ್ ಮಾಮಿನ ಅಲ್ಪನೆ ಇತ್ತೆ. ಯಾನ್ ಏಪಲ ಪೋಪುನೆ ಮೆಗ್ಗೆ ಇತ್ತೇನೆ ಅಲ್ಪ. ಅಂಚ ಅಲ್ಪ ಇತ್ತೆ ಬೊಲ್ಪುಗೆ ಯಾನ್ ವೀಡಿಯೋ ಮಂತೆ. ಆಂಡ ವಾಯ್ಸ್ಗ್ ದಾನೆ ಆಂಡಂದೇ ಗೊತ್ತುಜಿ. ವಾಯ್ಸ್ ಎಂಚ ಎಂಚ ತೂಂಡಲ ವಾಯ್ಸ್ ಎನ್ನ ಕೇನೊಂದಿಜ್ಜಿ. ಎಂಕ್ ಮಸ್ತ್ ಬೇಜಾರಾಂಡ್. ಮಸ್ತ್ ಪಾತೆರ್ದಲ ಇತ್ತೆ ದಾಯ್ತ ಪಾತೆರ್ದೆಂದ್ ಎಂಕೆ ಗೊತ್ತಾವೊಂದಿಜ್ಜಾಂಡ್. ಆಂಡ ಬೊಲ್ಪು ಲಾಕುದು ಚಾಯ ಪುರ ಚಾಯ ಪರ್ದಾತುಜಿ. ಅಂಚನೆ ಮುಲ್ಪ ನಾಯಿ ಕುಲೊಂದಿತ್ತಿನ ಐಕ್ಲ ದಾಯ್ತನ ಪನೊಂದುಲ್ಲೆ ಯಾನ್. ಐಯ್ ಬೇಗ ಬತ್ತುದು ಕುಲ್ಲುದಿತ್ತೆ ಅಲ್ಪ ಕಿರ್ಮೊಂದು. ಅಂಚ ಅಂಚನೆ ಚಾಯ ಪೂರ ಪರೊಡಾತೆ ಯಾನ್. ಚಾಯ ದುಂಬು ನೀರು ಪೂರ ಪರ್ದು ಯಾನ್ ಅಲ್ಪ ಕುಲ್ಲುದು ವೀಡಿಯೋ ಮಂತೊಂದಿತ್ತೆ. ಐರ್ದ್ ಸೀದಾ ಯಾನ್ ಮಾಮಿನಡೆ ಮದ್ಮೆದಿಲ್ಲಡೆ ಪೋಯೆ. ಅಲ್ಪಗ ಶಾಮಿಯಾನದಕುಲು ಲೈಟಿಂಗ್ಸ್ ಬತ್ತುದು ಫುಲ್ಲು ಸೆಟ್ ಮಂತೊಂದಿತ್ತೆರ್. ಮದ್ಮೆದಿಲ್ಲಡೆ ಬತ್ತೆ ಮಾಮಿನೆಲ್ಲಡೆ ವಿದ್ಯಾನ ತುವೆ ಸೀರೆ ಪೂರ ಮುಲ್ಪ ಇಂಕುಲು ಸೆಟ್ ಮಂತೊಂದುಲ್ಲ. ಎಲ್ಲೆಗ್ ಎಲ್ಲೆ ಬೊಲ್ಪು ಗಣೋಮ ಉಂಡು, ಐಬೊಕ್ಕ ಬೊಕ್ಕ ಪೂಜೆ ಉಂಡು, ಬೊಕ್ಕ ಮೆಹಂದಿ ಕಾರ್ಯಕ್ರಮ ಬೊಕ್ಕ ಆಪುನೆ. ಅಂಚ ಬೊಕ್ಕ ಮನದನಿ ಮದ್ಮೆದ ಗೌಜಿ ಒಂಜಿ ತಿಗಡ ಕುಸಿಲ ಆವೊಂದುಂಡು, ಒಂಜಿ ತಿಗಡ ಬೇಜಾರ್ಲ ಆವೊಂದುಂಡು. ದಯವಂಡ ಈ ಸತಿ ಬರ್ಸ ಅಂತೆ ಬೇಗನೆ ಬರ್ಪುನ ಅಂತ ತೋಜುಂಡು. ಇತ್ತೆ ಒಂಜಿ ನಾಲ್ ಪನಿ ಬೂರುಂಡು ಎಲ್ಲ ಊಟ ಬರ್ಸ ಬರ್ತೀನಿ ಅತ್ತ ಸೀಟು ಪೂರ ಪಾರ್ದ. ಆಂಡಲ ಒಂಜಿ ಎಂಕ್ಲೆಗ್ ಪೋಡಿಗೆ ಅಂದಿಪ್ಪುಂಡು ನಮ್ಮ ಇಲ್ಲದ ಫಂಕ್ಷನ್ ಅಂದ ಅನ್ನಗ. ಅಂಚ ತುಳಸಿ ಪೂರ ಬಿಜಿ ಸೀರೆದ ಸೆರಗ ಪತ್ತುನೆಟ್ ಸುಮಾರು ಸೀರೆದ ಸೆರಗ ಪತ್ತದ ಆಂಡ್ ಮಾತೆರ್ನಲ ಅಲ್ಲ. ಇನ್ನು ಆಜಿ ಸೀರೆದ ಸೆರಗ ಪತ್ತ ದೀತೇರು ಜೋಕುಲು. ಇಂಚ ಎನ್ನ ಯಾನ್ ಬ್ಯೂಟಿಷನ್ ಕೊರ್ತನೆ ಅತ್ತ ಬ್ಯೂಟಿಷನ್ ಅತ್ತ ಯಾನ್ ಟೈಲರ್ ಕೊರ್ದಿತ್ತೆ ಎನ್ನ ಜಾರೆ ಪತ್ತದು ಕೊರ್ತನೇರ್ದವರ ಸೆಟ್ ಅದು ಉಂಡು ಗಾಡ್ರೇಜ್ it. ಅಂಚ ಏನು ಎಲ್ಲ ತೋಷ್ಪವೆ ಎಂಚ ಆತನ ಎಲ್ಲ ಎತ್ತು ಎಲ್ಲ ಎಲ್ಲ ಅಂಚಿ ಪಿದರ್ನಾಗ ಗೊತ್ತುಜಿ. ವೀಡಿಯೋ ಮನ್ಪರೆ ಆಪುಂಡ ಇಜ್ಜ ಅಂದ್ ಬಿಸಿ ಇತ್ತಂಡ ಅಂತ ಚೂರು ಬಂಗ ಅವು ತುಕ ಐನಾತ್ ವೀಡಿಯೋಸ್ ಪಾಡ್ಯರೆ ಕವರ್ ಮನ್ಪರೆ ತೂಪೇನ. ಓಕೆ, ಹಾಯ್ ಮನ್ಪುದೆ ಮಣಿ ಪುಜಲ್ ಎಲ್ಲ ತುಳಸಿ ಇಂಚೊಲ್ಲಲತೆ ಎಲ್ಲ ಸೂಪರ್ ತೋಜುವಲ್ ತುಲೆ. ಯಾನ್ ಮೇಕಪ್ ಅನ್ಪುನಲೆ ಈ ಸತಿ.